ಹಾ ಹರ್ಷರ ಅದ ಇದೆಲ್ಲಿ ದಾದ ನಿನ್ನ ಕಿರಿಕಿರಿ ಮಾರ ಎಂಚಿನ ಕಿರಿಕಿರಿಯ ಬಲೆ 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 ಬೊಕ್ಕ ಒಂದು ಬಾಜಿಲ್ದಲ್ಲ ಪರ್ಪರ ಬರ್ಕ ಬರ್ಕ ಪರ್ಪರ ಜಗ್ಗುರು ಬರ್ಲಿ ಬಿಚ್ಚ ನೀರ ಮಗ ನೀನು ಸೋಡಾ ಅರ್ಪರ ಮಲ್ಲೇಜ್ ಮಲ್ಲೇಜ್ ಬರ್ಲೇ ಕಣೆ ಆಂಟಿ ತಾನೆ ಬೆಂಡ್ರೆ ಬಜ್ಜಾನೆ ತಾನೆ ರಜನೆ ರಾಜ್ಯ ರಾಜ್ಯ ಇಜ್ಜಿ ಮಾರ ಈ ಜೋಕಲ್ ಒಂಜಿ ಉಪದ್ರೋಡು ಇನಿ ಆ ಸಾಲೆ ಸೈನ್ ಪಾಡ್ರೆ ಪೇಪರ್ ದೇಕ್ ಸಾಲೇ ಬೋದು ಒತ್ತಿ ಎಂಚೊಲ್ಲೆ ಮಗೆ ಕಲ್ಪನೆ ಇಟ್ಟು ಎಂಚೈತೆ ನೀನ ಮಾರ್ಕ್ ಪೂರ ಯಾಲ್ನ ಸುರು ಸಾಲೆ ಪೋನಾಗ ಅಂಚಿನ ಎನ್ನದು ಪೋತೀನಿ ಕುಸಿ ಕುಸಿಟ್ಟು ಪೋತೀನಿ ಯಾನ ಮಾರ್ಕ್ ಎಡ್ಡೆ ಪೋನ್ ಅವಳು ಪೋದು ಯಾನ ಪೇಪರ್ ತೂನವನೇ ಗೊತ್ತಾಯಿ ನಾನು ಯಾನೇ ಬರ ದಾದಾಂಡಿಯಾ ಎಂಚಿ ನಾನು ಪನ್ಪುನ್ ಮಾರ ಪರೀಕ್ಷೆ ದಾನಿ ಯಾರು 4 ದಿನಲಕ್ಕೆ ಅಂದೆ ಪೂರ ಬರತ್ತ ಬಿ ಒಂಜೆ ಬನ್ನಿ ಪೂರ ಬರತ್ತೆ ಕ್ವಶನ್ ಪರಡಿತ್ತಿನ ಪೂರ ಬರತ್ತೆ ಅಂದ್ ಇನಿ ಪೋ ತೂನ ಗೊತ್ತಾನ್ ಎಂಚಿನ 0 ಮಾರ್ಕ್ ಮಾರ ಒಂಜಿ ಮಾರ್ಕ್ ಲೆಜ್ಜಾಗಿ ಸೊನ್ನೆನೋ ಪೂರ ಬರತ್ತೆ ನಾವು ಎಂಚು 0 ಬರ್ತೀವಿ ಅವೇ ಯಾಲ ಕಾಪುನಿತ್ತೆ ಅನ್ ಆತ ಬರತ್ತಿನಾಗೆ 0 ತಾನೆ ಬರ್ಪಿ ಬಂದ ಆನ್ ಕಾಪುನ್ ಬರಡೈ ಒಯ್ಕಲ ಚಪ್ಪಲ್ ಕಂಡೆ ಬಟ್ಟೊಂಡು ಮಾರೆ ಪಪ್ಪ ಬಿ 4 ಜನ ಬಂದಿರು ಪಪ್ಪ ಅಪ್ಪ ಬಲ ಲತ್ತಾನ ಬಲ ತಂಗಸ್ತಲಗು ಬಲ ನಾನೇ ಕಾತಕೊಳ್ತೀನಿ ಬಲ ಅಗ್ಗ ಹತ್ತುವೆ ಮುರಾನಿ ಪರೀಕ್ಷೆದ ಬಗ್ಗೆ ಬೈಯಾಡು 4 ದಿನಲಕ್ಕೆ ಏನ್ ನಿಂದ ಪರೀಕ್ಷೆ ಇಂಜಿನ ಪೂರ ಬರೆತಾನ ಅಂದು ಈ ಎಂಜಿನ ಬಂದ ಕ್ವಶನ್ ಪರಡಿತಿನ ಪೂರ ಬರತೆ ಬಂದತ್ತ ಪೂರ ಬರತಿನಾಗ ಎಂತ ಬೇವು 0 ಮಾರ್ಕ್ ದಿಕ್ಕಿನಿ ಇಜ್ಜಿ ಪಪ್ಪ ಯಾನ್ ಕ್ವಶನ್ ಪೇಪರ್ ಇತ್ತೆ ಮಾತ ಬರತ್ತೆ ಬುರಾನ್ ಟೀಚರ್ ಪಾಠ ಬಂಡಿ ಕ್ವಶನ್ ಪೇಪರ್ ಇತ್ತಿನ ಮಾತ ಬರೆ ಇಡುವಂತ ಅಂಚ ಪಪ್ಪ ಯಾನ್ ಟೀಚರ್ ಮರ್ಯಾದೆ ಕೊಡ್ದು ಕ್ವಶನ್ ಪೇಪರ್ ಇತ್ತೆ ಮಾತ ಬರತ್ತಿನಾಗ ಮಾರ್ಕ್ ದಿಕ್ಕೊಡತ್ತೆ ಮಕ್ಕದ 0 ದಿಕ್ಕಿದಿ ನಾವು ಅವು ಪೂರ ಟೀಚರ್ ದಾಯಿನ್ ಪಪ್ಪ ಟೀಚರ್ ದಾದ ಅಂತಿರ್ಮೆ ಮುರಾಡಿ ಬಂಡೇರಿ ಕ್ವಶನ್ ಪೇಪರ್ ಇತ್ತಿನ ಮಾತ ಬರೆ ಇಡು ಕುಟಿನ ಪೇಪರ್ ಕೊಟ್ಟ ನಾವು ಅನ್ಪೇಡು ಕುತ್ತರೆಲ್ಲ ಬರೆ ಇಡು ಎಂಗುಲಿ ಈತೆಲ್ಲ ಮಂಡೇಡಿ ಒಯ್ನ ನೆನಪು ದೀಪ ಪಪ್ಪ ಈಗ ಅರ್ಥ ಪೂಜವು ಎಂತ ಮಾತು ಬಂಗಜ ಈತೆಲ್ಲ ಮಂಡೇಡಿ ಒಯ್ನ ನೆನಪು ದೀಪ ಪಪ್ಪ ಫೇಲ್ ಆಗದವರುಂಟು ಚುಂಬೇಶ್ವರ ಪಾಸ್ ಆಗಿ ಏನ್ ಮಾಡ್ಲಿ ಒಂದೇ ಸಲ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಸೈಡ್ ಹಿಡಿತಿನ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪ್ಲೆ ನೆಕ್ಸ್ಟ್ ವಿಡಿಯೋದ ನೋಟಿಫಿಕೇಶನ್ ಬರ್ಕೊಂಡು ಥ್ಯಾಂಕ್ ಯು.